ನಮಸ್ಕಾರ ಯಾನ ದಯಾನಂದ ಕತ್ತಲ್ ಸರ್. ವೈಜ್ಞಾನಿಕ ಜಗತ್ತಿಡ್ಲ ಅಮೆಸೂತಕ ಬೋಡ ಅಂದು ಜನಕುಲ್ನ ಪ್ರಶ್ನೆ. ಅಮೆಸೂತಕ ಬೊಡ್ಚಾಕೆಂಡ ವೈಜ್ಞಾನಿಕ ಜಗತ್ತಿಡು ಬೊಡ್ಚಿ ಆಂಡ ವೈಜ್ಞಾನಿಕ ಜಗತ್ತಿಡಿತದೆ ನಮ್ಮ ಆಧ್ಯಾತ್ಮದ ಜಗತ್ತಿಡುಲ್ಲ ಅಂದಂಡ ಒಂದು ಆರಾಧನಾ ಜಗತ್ತಿಡುಲ್ಲ ಅಂದಂಡ ಆ ಆರಾಧನಾ ಜಗತ್ತು ఒక ಆಧ್ಯಾತ್ಮದ ಜಗತ್ತು ವಾ ರೀತಿ ಒಂಜಿ ಚೌಕಟ್ಟು ಬಾರ್ದಂಡು ಕಟ್ಟಬಾರ್ದ ಐಕ ನಮ್ಮ ಒಗ್ಗುದಿತ್ತೋಡು ಆಪುಂಡು ಇಜ್ಜಿಂದಂಡ ಆ ಪ್ರಪಂಚಗೆ ನಮ್ಮ ಪೋಯರೆ ಬಲ್ಲಿ ನಮ್ಮ ಅತಿಗೆ ಇಪ್ಪೋಡು ಆ ಪ್ರಪಂಚಕ್ಕೆ ಪೋದಾಯಿ ಬೊಕ್ಕ ಐತ ಕಟ್ಟು ಪರಂಪರೆ ನಮ್ಮ ಒತ್ತುನಡಾಪುಂಡು. ಉದಾಹರಣೆಗೆ ಒಂಜಿ ಕೋರ್ಟು ಕಚೇರಿಗೆ ಪಾಪ ಆ ಕೋರ್ಟು ಕಚೇರಿಗೆ ಬೋನಾಗ ನಮ್ಮ ಪಿದೈತಿಲಕ ಇಪ್ಪರೆ ಆಪುಜಿ ಆ ಕೋರ್ಟು ಕಚೇರಿದ ಆವರಣದ ಎಂಚಿನ ನಿಯಮಾವಳಿ ಪುಂಡ ಅವೇ ನಮ್ಮ ಪಾಲನೆ ಮಲ್ಪೊಡಾಪುಂಡು. ಅಂಚೆನೆ ದೈವದೇವರನ್ನ ಕೊಡಿಯಟ ಅಮೆ ಬೊಕ್ಕ ಸೂತಕ ಪೆದ್ದಿನಂಚಿತ್ತನ ಅಮೆ ಸೈತಿನಂಚಿತ್ತನ ಸೂತಕ ತುಳುವೆರಿಗೆ ಕಡ್ಡಾಯವಾದ 14 ದಿನ. ಒವೇ ಕಾರಣಗೂ ಒವೇ ನಮ್ಮ ಕಟ್ಟು ಪರಂಪರೆ ಮಲ್ತಂದಾಂಡ್ಲ ಅವಿನ ಕುದ್ಯ ಮಲ್ಪರೆ ಆಪುಜಿ ದಾಯಕೆಂಡ ನಮ್ಮ ದೈನಂದಿನ ಬದುಕಲೇಡೆ ನಮ್ಮ ನಡತೊಂದಿಪ್ಪುನಂಚೆತ್ತನ ಆಚಾರ ನಮ್ಮ ತಿನುಪುನಂಚೆತ್ತನ ಆಹಾರ ನಮ್ಮ ಇಪ್ಪುನಂಚಿತ್ತನ ಮಲ್ಪುನಂಚೆತ್ತನ ವಿಹಾರ ನೆಟ್ಟು ಮಸ್ತ್ ವ್ಯತ್ಯಾಸಲಿಪ್ಪುಂಡು. ದೈವದೇವರಿಗೆ ನಮ್ಮ ಪೂರ್ವಜರು ಐತವೇ ಆಯಿನಂಚೆತ್ತಿನ ಒಂಜಿ ಚೌಕಟ್ಟದ ಕಟ್ಟು ಪರಂಪರೆನ ದೀತೇರು ಅವೇ ನಮ್ಮ ಪಾಲನೆ ಮಲ್ಪುನ ಬಗೆಟ್ ನಮ್ಮ ತತ್ತಂದಂಡ ಅವು ವಂಶ ಪಾರಂಪರ್ಯವಾದ ಬರ್ಪುನಂಚೆತ್ತಿನ ದೋಷಲೆಗೆ ಕಾರಣ ಆಪುಂಡು ಪಣಪುನಂಚೆತ್ತಿನ ದುಂಬುದಕಲು ಪಣೊಂದು ಬತ್ತುನಂಚೆತ್ತಿನ ಒಂಜಿ ಮಾನಸಿಕವಾಯಿನಂಚೆತ್ತಿನ ಒತ್ತಡೊಡ್ದಾತ್ರ ನಮ್ಮ ಸೋಪೆರೆ ಕಾರಣ ಆಪುಂಡು ಐಕಬೋಡಾದು ಅಮೆ ಬೊಕ್ಕ ಸೂತಕ ತುಳುವೆರಿಗೆ ಕಡ್ಡಾಯವಾದ 14 ದಿನ ಅವು ನಮ್ಮ ಆಚರಣೆ ಮಲ್ಪಡು. ಅಂಚಂದು ಕುಟುಂಬಡು ನಮ್ಮ ಮಸ್ತ್ ಕವರುಂಡು ಅಪ್ಪಗ ಅಮೆ ಸೂತಕ ಆಚರಣೆ ಮಲ್ತಂಡು ನಮ್ಮ ದೈವ ದೇವರನ್ನ ಆರಾಧನೆ ಬರೋ ಬಾರಿ ಕಷ್ಟ ಆಪುಂಡು. ಅಪ್ಪ ಎಂಕುಲು ಒಂಜಿ ಕವರ್ದ ಮಾತ್ರ ಅಮೆ ಪತ್ತಂಡ ಆಪುಂಡೋ ಅವು ಬೊಕ್ಕೊಂಜಿ ಕವರ್ದಿನ ಎಂಕುಲು ಪತ್ತೆರಿಜ್ಜಿ ಬಂಡ ಆಪುಂಡೋ ಅವು ಖಂಡಿತ ಆಪುಜಿ ದಾಯಕೆಂಡ ಒಂದು ಯಾನ್ ಬನ್ನ ಪಾತೆರತ್ತು ಎನ್ನ ಹಿರಿಯಾಕುಲು ಎಂಕ ದೈವಾರಾಧನೆದ ಬಗೆಟ್ ಕಲ್ಪ ಒಂದು ಬತ್ತಿನ ಪಾತೆರೆ ಮಣ್ಣು ಒವೇ ಕಾರಣಗೆ ಆಪುಜಿ ಅಪ್ಪಗಂದಂಡ ಈ ಸೂತಕರ್ದು ಜಾಸ್ತಿ ಒಂದು ಪೋಯ್ನಕ್ಕೆ ತಕ್ಕ ಅಮೆಕ್ಕುಲು ಜಾಸ್ತಿ ಒಂದು ಪೋಯ್ನಕ್ಕೆ ತಕ್ಕ ಆರಾಧನೆ ಮಲ್ಪುನೆಂಚ ಐಕ ಪರ್ಯಾಯ ವ್ಯವಸ್ಥೆ ತುಳುನಾಡದ ದೈವಾರಾಧನೆದ ಕೊಡಿಯೆಡ್ತ ಕಟ್ಟು ಪರಂಪರೆ ಉಂಡು. ಒಂಜಿ ಕುಟುಂಬಗ್ 7 ತಲೆಮಾರುಗುರ ಸೂತಕ ಬದಲಾಪನ ಕ್ರಮ ಉಂಡು ಬಂಡ ಕಟ್ಟು ಪರಂಪರೆ ಬದಲು ಮಲ್ಪನ ಕ್ರಮ ಉಂಡು. ಎಂಚ ಕುಟುಂಬ ರಡ್ಡು ಮಲ್ಪನ ಕ್ರಮ ಉಂಡು. ಕುಟುಂಬ ರಡ್ಡು ಬಂಡ ಲಡೈನ್ಯಾಯ ಆದ ಕುಟುಂಬ ರಡ್ಡು ಮಲ್ಪನತ್ತು ಕುಟುಂಬದ ಒಪ್ಪಿಗೆಡೆ ಕುಟುಂಬ ರಡ್ಡು ಮಲ್ಪನ ಪದ್ಧತಿ ಉಂಡು. ಐಕ್ ಪಚ್ಚಡೆ ಪರ್ತದು ಕುಟುಂಬ ರಡ್ಡು ಮಲ್ಪನ ಒಂದು ಪದ್ಧತಿ ಅವು ಎಂಚ ಆ ಕುಟುಂಬದ ಯಜಮಾನೆ ಆಯಿನಂಚೊತ್ತಿನ ಪರಮಾತ್ಮೆ ಪಂಜುರ್ಲಿಗೆ ನೇಮ ಕೊರದು ಆ ಪರಮಾತ್ಮೆ ಪಂಜುರ್ಲಿನ ಉಂಡು ಮಲ್ತದೆ ಆ ಕಠಿನೇಮುಡು ಆ ರಡ್ಡು ಕುಟುಂಬ ಇಡೀ ಕುಟುಂಬನು ಒಟ್ಟು ಸೇರದು ಆ ಕುಟುಂಬದ ಹಿರಿಯ ರಡ್ಡು ತರೇಕ್ಲೇನುಂತಾದು ಅಪಂಡ ಅಕ್ಕಲ್ನ ಆಮೆ ಸೂತಕ ನಿಖಲೆಗಿಜ್ಜಿ ನಿಖಲ್ನ ಆಮೆ ಸೂತಕ ಅಕ್ಕಲೆಗಿಜ್ಜಿ ನಿಖಲು ಪ್ರತ್ಯೇಕವಾಯಿನಂಚೆತ್ತನ ಮುಡಿಪು ಪ್ರತ್ಯೇಕವಾಯಿನಂಚೆತ್ತನ ಆರಾಧನೆ ಮಲ್ಪುಡು ನಾಗಮೂಲ ಸ್ಥಾನ ಒಂಜೆ ಕಡೆ ಇತ್ತು ನೋಡು ಪಣಪುನಂಚೆತ್ತನ ಕಟ್ಟು ಮಲ್ತದೆ. ಆ ಪಚ್ಚಡೆ ಬಣ್ಣ ಒಂಜಿ ಕುಟುಂಬದ ನಡುಟು ಒಂಜಿ ಕುಂಟುನು ಪರ್ತದೆ ಬೊಲ್ದು ಕುಂಟುನು ಪರ್ತದೆ ನನ್ನ ಈ ಕುಟುಂಬಗಳ ಒವೇ ರೀತಿದ ಸಂಬಂಧ ಪಂಡ ಮದಿಮೆ ಮಸೀರಿದ ಸಂಬಂಧಗ ಪೋಪನತ ಬಗೆಟ್ ಅತ್ತಂಡ ಒವೇ ರೀತಿದ ಕೂಡು ಬೆರಸಿನ ಬಗೆಟ್ ಒವೇ ರೀತಿಯ ದೋಷಪಾಲು ಬರ್ಪುಜಿ ಆಂಡ ಆ ಕುಟುಂಬದಕ್ಕಲು ಈ ಕುಟುಂಬದಕ್ಕಲೊಟ್ಟಿಗೆ ಸೇರೋಣಲಿ ಈ ಕುಟುಂಬದಕ್ಕಲು ಆ ಕುಟುಂಬದೊಟ್ಟಿಗೆ ಸೇರೋಣಲಿ ಕೂಡು ಬೆರಸೋಣಲಿ ಅವು ದೋಷಂದ ಆಪುಜಿ ಆಂಡ ಅಕ್ಕಲ್ನ ಮುಡಿಪು ಬೇತೆ ಮುಕಲ್ನ ಮುಡಿಪು ಬೇತ ಅಕ್ಕಲ್ನ ಸೂತಕ ನಿಖಲೆಗೆ ಬಾದಿ ಪೂಜಿ ನಿಖಲ್ನ ಅಮೆ ಅಕ್ಕಲಿಗೆ ಬಾದಿ ಪೂಜಿ ಪನ್ಪನ ಕಟ್ಟು ಪರಂಪರೆ ದೈವದಪ್ಪನೆ ನಡಪುನು. ಅಂಚಾದ 7 ತಲೆಮಾರಾನಗ ಇತ್ತೆ ಅವಿನ ಆದ್ಯಾಹಾರ ಮಲ್ತದೆ ಮಸ್ತ್ ಸಂಖ್ಯೆ ಜಾಸ್ತಿ ಆನಂದ 5 ತಲೆಮಾರಿಗೆ ಅವಿನ ಕಂತುಂತವನಂಚತ್ತಿನ ಪದ್ಧತಿ ಉಂಡು. 5 ಕುದ್ಯ ಮಲ್ಪೆರೆ ಇಟ್ಟು ಸಾಧ್ಯತೆ ಇಜ್ಜಿ ಒಂದು ತುಳುನಾಡದ ಅಮೆ ಸೂತಕದ ಕಟ್ಟು ಪರಂಪರೆ ನಲ್ಲಾತ ವಿಚಾರದೊಟ್ಟಿಗೆ ಬರ್ಪೆ ಕಾತೊಂದಿಪ್ಪುಲೆ ನಮ್ಮ ಈ ಪೊರ್ಲಕಂಟದ ತುಳುವ ಬುಳ್ಳಿ ಯೂಟ್ಯೂಬ್ ಚಾನಲ್. ನಮಸ್ಕಾರ.